ಹಾಯ್ ವೆಲ್ಕಮ್ ಟು ಪಿಕೆ ಕೃಷ್ಣನ್ ಯೂಟ್ಯೂಬ್ ಚಾನಲ್. ಇನ್ನು ಎಂಕ್ಲೊಂಜಿ ಬಿಸ್ನೆಸ್ ರಿವ್ಯೂ ಮಲ್ಪೆರ ಪೋಂದುಲ್ಲ. ನಮ್ಮನೆ ಊರ್ದ ಕೈತಲ್ ಮೀಯಪ್ಪದ ಅವ್ರದ್ದು ಚೂರು ಉಲಾಯಿ ಕೂಲೂರು ಬನ್ಪು ನಡೆಗೆ ಎಂಕಲ್ನ ಒಂಜಿ ಆಪ್ತೇರು ಒಂಜಿ ಆರೊಂಜಿ ಬಿಸ್ನೆಸ್ ಮಲ್ತೊಂದುಲ್ಲೇರು. ಆ ಬಿಸ್ನೆಸ್ ಒಂಜಿ ರಿವ್ಯೂ ಮಲ್ತದೆ ನಿಕ್ಲೆಗೆ ಐತ ಬಗ್ಗೆ ತೆರಿಪಾಗ ಬಣ್ಣದು ಅವ್ದಾದ ಬಿಸ್ನೆಸ್ ಬಣ್ಣದ ಅಲ್ಪನೆ ತೂಕ ಫೋಲ್ಡರ್ ಮೀನಿಂದ ಫೈಲ್ಸ್ ರೋಲ್ ದೋ ಜಾನ್ ಮೇವ್ apa aja nahulu untuk itu kata mana? Betul. Dani. Namaskaram. Namaskaram do. Late all you. 10 ಗಂಟೆ ತಾ. 10 ಗಂಟೆ ತಾ ನೀವು. Namaskaram. Hija venture jaat diya. Dana do. Kyo? Okay. ಚೂರು ತೋರ ಯಾರ ಅದ ಮೋನೆಡೆ ಮಾತ ಮಾಸ ಬರಜ ಇದ್ದನ್ ಚೂರು ದುಂಬುರ್ದು ಲಾಕ್ಡೌನ್ ಈಗ ನಿಗ್ಲು ಬರ್ಸ ಬರ್ತದೆ ಬರ್ಸ ಚೂರು ಕಾಣಿತ್ತೊಂದು ಇಂತ ಬಕ್ಕ ನಾನು ಅಂಜಿನ ಬರ್ಪನಾ ಬರ್ಚ ಬತ್ತ ನಮ್ಮಲ ಸೌಂಡ್ ದಲ್ಲ ಬರ ಗೇಂಜಿನ ಬರ್ಸಗೆ ಅಂಚಾರ ಓಕೆ ಯಾನ್ ಎಕಡೆ ಪಲ್ಲೆ ಕಡೆ ನಿಕ್ಲೆ ಪಂದಿತ್ತೆ ಒಂಜಿ ಬಿಸ್ನೆಸ್ ದ ರಿವ್ಯೂ ತೋಜ ಪಂಡದು ಅವು ದಾದ ಬಿಸ್ನೆಸ್ ಪಂಡ ಒಂಜಿ ಕೋರಿದ ಬಿಸ್ನೆಸ್ ಐನು ಮಲ್ಪುನಾರ್ ನಮ್ಮೊಟ್ಟಿಗೆ ಇತ್ತ ಉಲ್ಲೇರು ಜಯರಾಜ್ ಶೆಟ್ಟಿ ಚಾರ್ಲ ಪಂಡದು ಹಾಯ್ ನಮಸ್ತೆ ನಮಸ್ತೆ ಎಂಚೋಲಾರ್ ಸೌಖ್ಯ ಅದ ಇತ್ತೆ ಇರು ಕೋರಿದ ಬಿಸ್ನೆಸ್ ಮಲ್ತೊಂದುಲ್ಲಾರು ಐತ ಬಗ್ಗೆ ಅಂತ ಡೀಟೇಲ್ಸ್ ಪನೊಲ್ಲೆ ಎಂಕ್ಲೆಗೆ ಕೋರಿದ ಬಿಸ್ನೆಸ್ ಬಂದ ಅವು ಎಂಜಿ ಎಡ್ಡೆ ಬಿಸ್ನೆಸ್ ಒಂಜಿ 40 ದಿನಟ್ಟು ಆಪುನಂಚಿನ ಬಂದ ಐತೆ ನಮ್ಮ ಐತೆ ಫಸ್ಟ್ ನಾವು ಕಿನ್ನಿ ಬತ್ತ ಮಾರ್ಪ ಕಿನ್ನಿ ಬತ್ತ ಮಾತು ಇನ್ನು ಕರೆಕ್ಟ್ ಒಂದು ಮಾಡ್ತಂದ್ರೆ 40 ದಿನಟ್ಟು ಇನ್ನು ಸೇಲ್ ಮಾಡ್ತಾರೆ 40 ದಿನಟ್ಟು ಮಲ್ತದು ಸೇಲ್ ಮಲ್ಪೊಲೆ ಇತ್ತೆ ಮಲ್ಪೊಡುಂದಂಡ ನಮಕ್ ಸುರು ಕೈಕ್ ಜಾಗೆ ಬೋಡು ನಂಗೆ ಜಾಗೆ ಬೋಡು ಆ ಜಾಗೆ ಏತ್ ಬೋಡು ಎಂಚಾವು ನಮಕ್ ಅವು ಆಕ್ಚುಲಿ ಇಂಜಿನಂಡ ಈ ಒಂಜಿ ಕೋರಿಗೆ ಒಂಜಿ ಸ್ಕ್ವೇರ್ ಫೀಟ್ ಇದೆ ಒಂಜಿ ಕೋರಿಗೆ ಒಂಜಿ ಸ್ಕ್ವೇರ್ ಫೀಟ್ ಪಂಡ ಪೂರ್ವ ಪಶ್ಚಿಮ ಜಾಗೆಡ್ ವ್ಯೂ ಪಂಡ ಬಿಲ್ಡಿಂಗ್ ಕಟ್ಟೋಡು ಪಂಡ ಜಾಸ್ತಿ ದೊಂಬು ಹಾಕ್ಯಾರ ಬೆಳ್ಳಿ ಓಕೆ ಈಸ್ಟ್ ವೆಸ್ಟ್ ಪೂರ್ವ ಪಶ್ಚಿಮ ಅಂಚ ನಮಕ್ ಆಯ್ತ ಪಂಡ ಇಂಚ ಅಂಡ ಅವು ನಂಗೆ ದೊಂಬು ಹಾಕೋದ ದೊಂಬು ಹಾಕ್ಯಾರಲ್ಲಿ ಕೋರ್ಲೆ ಗಾಲಿ ಬರೋಡು ಈತ ಒಂಜಿ ಸಾವಿರ ಕೋರಿಗೆ ಒಂಜಿ ಸಾವಿರ 200 ಸ್ಕ್ವೇರ್ ಫೀಟ್ ಒಂಜಿ ಸಾವಿರ ಕೋರಿಗೆ ಒಂಜಿ ಸಾವಿರ 200 ಸ್ಕ್ವೇರ್ ಫೀಟ್ ಮುಟ್ಟ ಬೋಡ ಜಾಗೆ ಐಕೆ ಓಕೆ ಐತೆ ನಮ್ಮ ಅಂದೆಕ್ ಬಿಲ್ಡಿಂಗ್ ಕಟ್ಟನಾಗ ಐಕ್ ದಾದಲ್ಲ ಆಯ್ತ ಉದ್ದ ಹಾಗೆ ಎಲ್ಲ ಅಂಚಿನ ವಿಸ್ತೀರ್ಣ ದಾದಲ್ಲ ಉಂಡ ಉಂಡದ ಅವು ಮೇಯ್ನ್ ಅವು ನಿಜನಲ್ಲ ಈ ಕೋರ್ಲೆಗೆ ಉದ್ದ ಏತಲಾಗುಂಡು ಓಕೆ ಉದ್ದ ಏತಲಾಗುಂಡು ಈ ಅಗೆಲ ಉಂಡದೆ ಅಗೆಲ ಇರುವ ಸ್ಕ್ವೇರ್ ಫೀಟ್ ಬೋಡು ನೀರ್ದ ಲೈನ್ ಫೀಡ್ ಲೈನ್ ಉಂಟದೆ ನೀರ್ದ ಅಡ್ಡೆ ಲೈನ್ ಅವ ನೀರ್ ನಂಗೆ ಇರುವ ಸ್ಕ್ವೇರ್ ಫೀಟ್ ಅಗೆಲ್ಲ ಇತ್ತಂಡ ನಂಗೆ ಕರೆಕ್ಟ್ ಆಗುದು ಅದು ಜಾಸ್ತಿ ಹೋದ ಅಕ್ಲಿಗೆ ಕೋರ್ಲೆಗೆ ನಂಗೆ ಜಾಸ್ತಿ ಉದ್ದ ಆಗ್ಬಿಡದ ಈ ನೀರು ಫೀಡ್ ದೂರ ದೂರ ಆಗ್ಬಿಡದ ಐಕ್ ಹೊಡೆದು ಅವೇ ಇರುವ ಹಿಡಿದು ಮಿತ್ತು ಎಲ್ಲ ಮಲ್ಪುಜ ಉದ್ದ ಮಾತ್ರ ಐಡ್ದು ಬೊಕ್ಕ ನಮಕ್ ಇತ್ತ ಫಸ್ಟ್ ನಮ್ಮ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪೊಡು ಅಂದ ನಮಕ್ ಐ ಕೊಂಚ ಏತ್ ಬಂಡವಾಳ ಬೋಡು ಬಂಡವಾಳ ಇತ್ತ ಒಂಜಿ ಸಾವಿರ ಇತ್ತ ಒಂಜಿ ಸಾವಿರ ಕೋರಿ ನಮಕ್ ಕಣವಡು ಐ ಕೊಂಚ ಏತ್ ಬಂಡವಾಳ ಬೋಡವು ಒಂಜಿ ಸಾವಿರ ಕೋರಿಗೆ ಬಂದೈತೆ ಒಂಜಿ ಸಾವಿರ ಕೋರಿಗೆ ಒಂಜಿ ಫೀಡ್ ಇದು ನಮ್ಮ ಇತ್ತ ಶುರು ಮಾಡ್ಬಿಡ ಸ್ಟಾರ್ಟ್ ಮಾಡ್ಬಿಡ ಒಂಜಿ ಮೆಟೀರಿಯಲ್ಗೆ ಬೋಡಾಪುಂಡು ಈ ವೈರಿಂಗ್ ಬೊಕ್ಕ ನೀರ್ದ ಸಪ್ಲೈ ಕರೆಂಟ್ ಬೊಕ್ಕ ಐತ ಪಾತ್ರೆ ಮಾತ ಟೋಟಲ್ ಅದೊಂದು ಅಂದಾಜಿ ಏತು ವೆಚ್ಚ ಬೋಡ ಟೋಟಲ್ ನಂಗೆ ಫೀಡ್ ಒಂಜಿ ಟೋಟಲ್ ಒಂಜಿ ಸಾವಿರ ಕೋರಿಗೆ 40 ಈ ಫಸ್ಟ್ ದ ಮೂಜಿ ಟೈಪ್ ದ ಫೀಡ್ ಬರ್ಕೊಂಡು ಓಕೆ ಒಂಜಿ ಫ್ರೀ ಸ್ಟಾರ್ಟರ್ ಒಂಜಿ ಸಾವಿರ ಕೋರಿಗೆ ಆಜಿಗೋಣಿ ಬೋಡು ಓಕೆ ಕುಡೊಂಜಿ ಸೆಕೆಂಡ್ ದ ಈ ಸ್ಟಾರ್ಟರ್ ಒಂಜಿ 24 ಗೋಣಿ ಬೋಡು ಒಂಜಿ ಸಾವಿರ ಕೋರಿಗೆ ಕುಡೊಂಜಿ ಫಿನಿಶರ್ ಅಂದು ಲಾಸ್ಟ್ ಎಂಡ್ ಬಾಡ್ಲು ಅವೊಂಜಿ 40 ಗೋಣಿ ಬೋಡಾಕೊಂಡು ಟೋಟಲ್ 40 24 64 70 ಗೋಣಿ ಬೋಡು 70 ಗೋಣಿದ ಫೀಡ್ ಮಾಲ್ಪೆರ ಬೋಡ ಫೀಡ್ ಬೋಡ ಓಕೆ ನಮಕ್ ಅಪಕಂಡ ಐಕಿತ್ತ ಫಸ್ಟ್ ಗೆ ನಮಕೈತ ಸೆಟಪ್ ಒಂಜಿ ಬೋಡಾಮುಂಡು ಆ ಸೆಟಪ್ ಪ್ಲಸ್ ಐಕ್ ಪಾಡ್ರೆ ಫುಡ್ ಬೊಕ ನಮ ಐತ ಕಿನ್ನಿನ ಓಲ್ಪರ್ದ ಇಂಪೋರ್ಟ್ ಮಲ್ಪನ ಕಿನ್ನಿನ ಅಕ್ಲ ಐತ ಕಂಪನಿ ಪಾಡ್ನಡ ಕಂಪನಿ ಅಗ್ಲಿ ಪದ ಮಾಡ್ತಾರೆ ಇತ್ತ ಕಂಪನಿ ಅತ್ತಂದ ನಮನೆ ಒಂಜಿ ಸ್ವಂತ ಸ್ಟಾರ್ಟ್ ಮಲ್ಪೊಡುಂದಂಡ ಸ್ವಂತ ಸ್ವಲ್ಪ ಇದಕ್ಕೆ ಎಲ್ಲ ಹೋಗಿದೆ ಕುಡ್ಲರ್ ಉಂಡು ಭಾರತ್ ಉಂಡು ಕೋಸ್ಟಲ್ ಉಂಡು ಅಕ್ಲೆ ನಮಕ್ ಆರ್ಡರ್ ಕೊರ್ನ ಅಕ್ಲೆ ಪತ ಬರ್ತಾರೆ ನಮಕ್ ಏತ್ ಕಿನ್ನಿ ಬೋರ್ಡ್ ಪರ್ಚೇಸ್ ಮಾಡ್ತದೆ ಐಕ್ ಸೆಟಪ್ ಮಾಡ್ಬೋದು ಟೋಟಲ್ ಇತ್ತ ಪೂರ ಒಂಜಿ ಅಂದಾಜನ ಸುರು ಸ್ಟಾರ್ಟ್ ಮಾಡ್ಕೊಡೋದು ಅಂದಾಜು ಒಂಜಿ ಏತ್ ಬೋಡವ ಅಮೌಂಟ್ ಅಂದಾಜಿ ಪಂಡವೇ ಏನ ಪಂಡ ಬಿಲ್ಡಿಂಗ್ ಗೆ 1000 ಸ್ಕ್ವೇರ್ ಫೀಟ್ ಬಿಲ್ಡಿಂಗ್ ಗೆ
ಒಂಜಿ ಜಾಗೆ ಉಂಡು ಅನ್ಕನ ಜಾಗೆ ಒಂಜಿ 1200 ಸ್ಕ್ವೇರ್ ಫೀಟ್ ಜಾಗೆ ಉಂಡು ಅಯ್ನ ಕಟ್ಟದಲ್ಲ ನಮಕ್ ಬಾಕಿತ್ನ ಬರ ರೆಡಿ ಉಂಡು ಒಂಜಿ 1.5 ಲಕ್ಷದ ಬಿಲ್ಡಿಂಗ್ ಅವು 1.5 ಲಕ್ಷ ಬಿಲ್ಡಿಂಗ್ ಎಲ್ಲ ಬೊಕ ಐತ ಐಟಮ್ಸ್ ಮಾತ ಬೋಡ ಒಂಜಿ ಅವೇ ಟೋಟಲ್ ಒಂಜಿ ವೈರಿಂಗ್ ಒಂಜಿ 50,000 ಐಕ್ ಬೋಡ 2 ಲಕ್ಷ ಒಟ್ಟು ಐಕ್ ಬೋಡ ಟೋಟಲ್ ಬೊಕ ನಮ್ಮ ಕೋರಿಗೆ ನಪುನ ಕೋರಿಗೆ ಎತ್ತು ಬೋಡ ಕಿನ್ನಿಗೆ ಬಂಡ ಡೈಲಿ ಚೇಂಜ್ ಆಗುದು ರೇಟ್ 14-15 ರೂಪಾಯಿ ಸ್ಟಾರ್ಟ್ ಆಗುಂಡು ನಲ್ಪ ಮುಟ್ಟ ಬರ್ಕೊಂಡು ಅವು ಸೀಸನ್ ಹೋಗುವಾಗ ಕಿನ್ನಿ ರೇಟ್ ಜಾಸ್ತಿ ಹೆಚ್ಚು ಕಮ್ಮಿ ಆವಂದು ಅದೇ ಕೋರಿ ಲಂಚನೆ ಏರ್ ಒಂದು ಇಪ್ಪುಂಡು ಇವರ ಜಾಸ್ತಿ ಆಪುಂಡು ಕಮ್ಮಿ ಆಪುಂಡು ಪಂಡ್ರೆ ಆಪುಜಿ ಈ ನೆತ್ತ ಬಿಸ್ನೆಸ್ ಪಂಡ್ರೆ ಆಪುಜಿ ಅಂದ್ರೆ ಒಂಜಿ ಲೆವೆಲ್ ಒಂಜಿ ಸಾಧಾರಣ ಮಟ್ಟ ಬರ್ಕೊಂಡು ನಂಗೆ ಲಾಸ್ ಮಲ್ಲ ಬರ್ಪುಜಿ ಅಲ್ಲ ಒಂಜಿ ಇದು ಆಪುಂಡು ಓಕೆ ಇತ್ತೆ ನಮ್ಮ ಹೊಸತ್ತೊಂಜಿ ಇತ್ತೆ ನಮ್ಮ ಸ್ಟಾರ್ಟ್ ಮಾಡ್ತದೆ ನಮ್ಮ ಒಂಜಿ ಕಿನ್ನಿ ಇತ್ತೆ ಕನಪ ಕಿನ್ನಿ ಕನದ ಐನ್ ಎಂಚ ಗ್ರೋ ಮಲ್ಪುಂಡು ನಮ್ಮ ಐಕೆ ಎಂಚಿನ ಪ್ರೊಸೀಜರ್ ಉಂಟು ಐನ ಬತ್ತೆಟ್ಟಿನ ಕಿನ್ನೆ ಬರ್ಪುಂಡು ನಂಗೆ ಬತ್ತೆಟ್ಟಿಗೆ ನಮ್ಮ ಏನವೇ ಈ ತಗಾಡದಿಂದ ಸುತ್ತಾಲ ಒಂಜಿ ರೌಂಡ್ ಮಾಡ್ಕೊಡು ತಗಾಡ್ನ ಐನ ಕಿನ್ನೆ ಪಾರ್ದು ಐಕೆ ರೆಡಿ ಮಾಡ್ತೀವಿ ನಮ್ಮ ಈ ಫಸ್ಟ್ ಈತೆ ನಮ್ಮ ಈ ಕೋರ್ದ ಫೋರ್ ಮಾಡ್ಬೋದಾ ಫಸ್ಟ್ ಐನ್ ಸರಿ ಕ್ಲೀನ್ ಮಾಡ್ಬೋದು ಕ್ಲೀನ್ ಮಾಡ್ತದೆ ಐಕೆ ಸುಣ್ಣ ಬಾರೋಡು ಓಕೆ ನೆಲಕ್ಕೆ ಫುಲ್ ಸುಣ್ಣ ಬಾರೋಡು ಕ್ಲೀನ್ ಉಪ್ಪೋಡು ಬುಕ್ಕ ಸ್ಪ್ರೇ ಮಾಡ್ಬೋದು ಓಕೆ ಸ್ಪ್ರೇ ಇಂಚಿನ ಸ್ಪ್ರೇ ಅವು ಕಂಪನಿದಾಗಲೇ ಪಾರ್ದಿರ ಆಯ್ತಾ ಈ ನೆತ್ತ ಈ ಫರ್ಟಿಲೈಸರ್ ಫುಲ್ ಐಕೆ ಅಕ್ಲ ಪಾರ್ದು ಮತ್ತೆ ಬಿಡ್ಪಾರಾಗ್ಲೆ ನಮ್ಮ ಇದು ಫುಲ್ ಐಕೆ ಚೂರು ಮರತವದ ಪೊಡಿ ಪಾರ್ದು ಸೋಪುಂದು ಮಾಡ್ತದೆ ಗೀಸದ ಪುಡಿ ಇಡೋದಾ ಅವು ಪಾರ್ದು ಇದಕ್ಕೆ ಪೇಪರ್ ಬಾರೋದು ಮಿತ್ತು ಫುಲ್ ಪೇಪರ್ ಬಾರೋದು ಪೇಪರ್ ಬಾರ್ದು ಪಿರ ಈ ನಮ್ಮ ಲೋಡರ್ ಅದ ಬಲ್ಬು ಅವು ನಮ್ಮ ಇಂಚ ಐಕ್ ಟಚ್ ಆಪನ ಚೂರು ಒಂದು ಆಪನ ಅಂಚನೆ ಪಂಡ ಕಿನ್ನಿ ಟಚ್ಚರಲ್ಲಿ ಚೂರು ಮಿತ್ತು ಫುಲ್ ಪಂಡ ಪೊತ್ತ ನಮ್ಮ ಒಂಜಿ ಐನೊಂಜಿ ಕಿನ್ನಿ ಬರ್ಬಿಡು ಒಂಜಿ ಗಂಟೆ ಪೊತ್ತದ ಇವಡು ಪಂಡ ಬೆಚ್ಚೊಪ್ಪುಡು ಫುಲ್ ಬೆಚ್ಚ ಪಂಡ ಇದೀ ಬಂದ ಅವಡು ಬೆಚ್ಚೊಪ್ಪು ನಾವು ಫುಡ್ ಮತ ಪಾರ್ದು ರೆಡಿ ಮಾಡ್ತೀವಡು ಫುಡ್ ಪಾರುಡು ಬುಕ ನೀರು ಮತ ದೀದ ರೆಡಿ ಮಾಡ್ದೀದಾಯ್ಕ ಒಂಜಿ ಗಂಟೆ ಕರೆದು ಪಂಡ ಬೆಚ್ಚೊಪ್ಪುನದ ಆಗ ಕಿನ್ನಿನ ಪಾರುಡು ಕಿನ್ನಪ್ಪಗ ಸರಿ ಕರೆಕ್ಟ್ ಅದು ಒಂಜಿ ಉಪ್ಪು ಅವೊಂಜಿ 7 ದಿನ 7 days ಕರೆಕ್ಟ್ ಅವೊಂಜಿ 24 hours ಬೆಚ್ಚೊಡೆ ಉಪ್ಪುಡು ಆ ಬೆಚ್ಚೊಡೆ ಮಲ್ಲ ಅವಡು ಐಕ್ ಫುಡ್ ಇತ್ತ ಎಲ್ಲಿ ಗಿನ್ನಿಲೆ ಮತ್ತೆ ಫುಡ್ ನಮ್ಮನೆ ಪಾರುಡು ಫುಡ್ ಅವೇ ಪನ್ನದ ಫ್ರೀ ಸ್ಟಾರ್ಟರ್ ಅದು ಫ್ರೀ ಸ್ಟಾರ್ಟರ್ ಫುಡ್ ಉಂಡದ ಅವು ಒಂಜಿ ಸಾರ ಕೋರಿಗೆ 7 ಗೋಣಿ ಬೋಡಪುಂಡು ಆಯ್ತು ಏಲ ತಾಜಿ ಗೋಣಿ ಬೋಡಪುಂಡು ಅವು ಏತು ದಿನ ಆಯ್ತು 12 ದಿನ ಒಂಜಿ 7 8 ರೊಟ್ಟು ಮುಗಿಪುಂಡು ಐದಕ್ಕೆ ಬೇರೆ ಅಂದು ಬರ್ಪುಂಡು ಫ್ರೀ ಸ್ಟಾರ್ಟರ್ ಬರ್ಪುಂಡು ಫ್ರೀ ಸ್ಟಾರ್ಟರ್ ಚೂರ್ ಮಲ್ಲ ಈ ಫ್ರೀ ಸ್ಟಾರ್ಟರ್ ಅದು ಫ್ರೀ ಸ್ಟಾರ್ಟರ್ ಇಲ್ಲವು ಪಂಡ ಎಲ್ಲಿ ಗಿನ್ನಿಲೆ ಪಾಡ್ಲದ ಈ ನಿಂಗಲ್ ಅಂತಾರೆ ಎಲ್ಲಿ ಕೋರ್ಲೆ ಪಾಡ್ಲ ಅಂಚೆ ಎಲ್ಲಿ ಅದಕ್ಕದ ಸ್ಟಾರ್ಟರ್ ಚೂರ್ ಮಲ್ಲ ಬರ್ಪುಂಡು ಸ್ಟಾರ್ಟರ್ ಬೊಕೊಂಜಿ 25 days ಕರಿದಾಯಕ ನಮಗ ಫಿನಿಶರ್ ಬರ್ಪುಡು ಮಲ್ಲ ಅವು ಚೂರ ಉಂಡದ ಮಲ್ಲ ಕೋರಿ ಮಲ್ಲ ಆಪುನದ ಇತ್ತ ಲೆಕ್ಕ ಫಿನಿಶರ್ ಮಾಡೋದು ಉಂಡದೆ ಒಂಜಿ ಕೋರಿತ್ತ ಗ್ರೋ ಆಯರ್ ನಮಕ್ ಎದ್ದಿನ 40 ದಿನ 40 ದಿನ ಟು ಗ್ರೋ ಆಪುನ ಇತ್ತ ನೆಕ್ಕಿತ್ತು ಇತ್ತ ನೆಕ್ಕ 32 ದಿನ 32 ದಿನ ಇತ್ತ ನಮ್ಮ ಉಪ್ಪುನ ಕೋರಿಗೆ 32 ದಿನ ನನಗೆ ಕಾಲಿ ಎನ್ಮ ದಿನ ಒಟ್ಟು నేను ಸೇಲ್ ಮಾಡ್ಬೋದು ಒಂಜಿ ಇತ್ತ ಒಂಜಿ 1.8 1.7 ಆತಂತೆ ಕೆಜಿ ಒಂಜಿ ಕೋರಿ ಒಂಜಿ ಇತ್ತ ನನಗೆ 40 ದಿನ ಒಂಜಿ 2.2 2.3 2.5 ಬರ್ಕೊಂಡು ಕೆಲವು 2 ಬರ್ಕೊಂಡು ಎವರೇಜ್ 2 ಲೆವೆಲ್ ಎವರೇಜ್ ಬರ್ಕೊಂಡು ಓಕೆ ಇತ್ತ ನಮಕ್ 24 hours ನಮಕ್ ಐನು ನಮ್ಮ ತೂವೊಂದು ಪುಡ ಲೈಕ್ ಲೈಟ್ 24 ನೈಟ್ ಬರ್ದಿಜ್ಜಿ ನಂಗೆ ನೈಟ್ ನಂಗೆ ರಾತ್ರಿ ಈತ ಇಂದು ಈ 12 days ಕರಿದಾಯಕ ನಮಕ್ ಈ ಬಲ್ಬ್ ಬೋಡದಿಜ್ಜಿ 100 200 ಬಲ್ಬ್ ಎಲ್ಲ ಕಿನ್ನಿಗೆ ಒಂತ ದಿನ ಮಾತ್ರ ಒಂಜಿ 7 days 24 hours ಒಂಜಿ 12 days ಮುಟ್ಟ ಅವು ರಾತ್ರಿ ಬೋಡು ಪಗಲು ಬೋಡದಿಜ್ಜಿ ಬೊಕ್ಕ ಅವು ಒಂಜಿತ್ತೆ ಒಂಜಿ ಮಿಡ್ಲ್ ಬರ್ತನ ಒಂಜಿ ಚೂರು ಮಲ್ಲ ಐ ಬೊಕ್ಕ ಇರೆಗ್ ಐಕ ಲೈಟ್ ದಲ ಬೋಡು ನಂಗೆ ರಾತ್ರಿ ಮತ್ತೆ ತಿನಿಯರ ಲೈಟ್ ಬೋಡು ತಿನಿಯರೆಗೆ ಮಾತ್ರ ನಮ್ಮ ಎಲ್ಇಡಿ ಆ ಲೈಟ್ ಯಾವುದು ಇಜ್ಜಿಂದ ರಾತ್ರಿ ಎಲ್ಲ ಪಗೆ ಎಲ್ಲ ರಡ್ಡು ಟೈಮ್ ಲ ಬೋಡು ಆಪುಂಡ ಎಲ್ಲಿ ಅಪ್ಪುನಾಗ ಇದ್ದಿಲ್ಲ ಮಲ್ಲೈಕಲ್ಲ ಈ ರಾತ್ರಿ ತಿನ್ನೊಂದಿಪ್ಪು ನಂಗೆ ಲೈಟ್ ಬತ್ತದಿ ಹೋದು ರಾತ್ರಿ ತಿನ್ನೊಂದಿಪ್ಪು ನಾವು ಏಪ್ರ ಇಂದು ರೆಸ್ಟ್ ಇಂದು ತಿನ್ನೊಂದಿಪ್ಪು ನಾವು 40 days ಮಲ್ಲಾಪುನದ ಇತ್ತೆ ನಮ್ಮ ಇತ್ತ ಕರೆಂಟ್ ಹೊರ ಉಪ್ಪುಜಿ ಒಂಜೊಂಜಿ ಟೈಮ್ ಉಡು ಅವಾಗ ನಮಗೆ 24 hours ನಮ್ಮ ಕೈಗೆ ಲೈಟ್ ಬರ ಕೊರ್ರೆ ಅಂಚೆನ ಸಮಯ ಅಂಚಿಲ್ಲ ಹೊರ ಬರ್ಪುಂಡು ಅಂಚೆ ಬರ್ತನ ಈ ನಮ್ಮ ಈ ಡಾಮರ್ದ ಡ್ರಮ್ ಉಪ್ಪುನದ ಡಾಮರ್ದ ಡ್ರಮ್ ಐಕೆ ಐನ ಹೊಟ್ಟೆ ನಡು ಸೈಡ್ ಹೊಟ್ಟೆ ಮಾಡ್ತದೆ ಐಕೆ ಈ ನಮ್ಮ ಈ ಕನಕ ಮತ ಪಾರ್ದು ಐಕೆ ಸೂಪಾರ್ದು ಇಪ್ಪುಂಡು ಅವು ಆಡಿಗೆ ಆಯ್ತಾ ಈ ಬೆಚ್ಚೋಡೆ
ಐತ ಹೀಟ್ ಐಕ್ ಪೋಪುಂಡು ಐತ ಹೀಟ್ ಪೋಪುಂಡು ಅಂಚ ಒಂಜಿ ಅಂಚೆಲ್ಲ ಮಲ್ಪ ಸುಲಭ ವಿಧಾನ ಅದೇ ಪಂಡ ಎಮರ್ಜೆನ್ಸಿ ಪಂಡ ಮೂಲ ಕರೆಂಟ್ ಪೋಪು ಜಾನ ಪೋಪುನ ಟೈಮ್ ಅಂಚ ವ್ಯವಸ್ಥೆ ಒಂಜಿ ಪಂಡ್ರ ಇದು ಬರ್ಸದ ಟೈಮ್ ಉಂಡು ಮಾತ್ರ ನಮಕ್ ಒಂಜಿ ಪ್ರಾಬ್ಲಮ್ ಬರ್ರೆ ಚಾನ್ಸಸ್ ಉಂಟು ಅದೇ ಓಕೆ ಇತ್ತೆ ನಮಕ್ ಒಂಜಿ ಕಿನ್ನಿ ಪೂರ ಗ್ರೋ ಆಯ್ಬೇಕು ಐತ ಕನ್ನಡಗ ನಮಕ್ ಒಂಜಿ ಕಿನ್ನಿಗೆ ಒಂಜಿ ಮಿನಿಮಮ್ 15 20 ಪೈಪ್ ಉಂಡು ಅದೇ 40 ರೂಪಾಯಿ ಎಲ್ಲ ಬರ್ಪುಂಡು ಅವು ಆ ಟೈಮ್ಗೆ ಲೆಕ್ಕ ನಮ್ಮ ಇನ್ನು ಮಲ್ಲ ಮಲ್ತದು ನಮ್ಮ ಇನ್ನು ಸೇಲ್ ಮಲ್ಪುನಾಗ ನಂಗೆ ಐತ ಎಂಚ ರಿಟರ್ನ್ಸ್ ಎಂಚ ಏತ ತಿಕ್ಕೊಂಡು ಅವು ಇದ್ರೆ ಗೊತ್ತಿಲ್ಲ ಅವು ಮಾರ್ಕೆಟ್ ಲೆಕ್ಕ ಮಾರ್ಕೆಟ್ ವಾರ ಐತಿ ಉಪ್ಪುಣ ಬಂದ್ರೆ ಆಗುತ್ತೆ ಕೆಲವು ನಮ್ಮ ಕಿನ್ನಿಗೆ ನಂಗೆ 15 ರೂಪಾಯಿ ಉಂಡು ನಮಕ್ ಕೋರಿ ಸೇಲ್ ಮಲ್ಪನಾಗ ರೇಟ್ ಜಾಸ್ತಿ ಆಗುಂಡು ಜಾಸ್ತಿ 150 ಲಿಫ್ಟಿಂಗ್ ಲಾಭ ಉಂಟು 150 ಜಾಸ್ತಿ ಅಪ್ಪ ನಂಗೆ ಪ್ರಾಫಿಟ್ ಉಂಟು ಕೆಲವು ಇಂಜಿನ ಕೆಲವು ನಮ್ಮ ಕಿನ್ನಿಗೆ 40 ರೂಪಾಯಿ ಉಂಡು ಕಿನ್ನಿಗೆ ನಮ್ಗೆ ಕೋರಿಗೆ 80 ರೂಪಾಯಿ ಹೋಗ್ಬೋದು ಮಾರ್ಕೆಟ್ ಪಂಡ್ರೆ ನಮ್ಮ ನೆತ್ತ ಈ ಲಾಭ ನೆತ್ತ ಪ್ರಾಫಿಟ್ ನಮ್ಮ ಲೆಕ್ಕ ಬಾರ್ನ ನಂಗೆ ಒಂಜಿ ವರ್ಷ ಎವರೇಜ್ ಪೋಡು ನಮ್ಮ ಒಂಜಿ ಬ್ಯಾಚ್ ನಂಗೆ ಕ್ಯಾಲ್ಕುಲೇಷನ್ ಮಾಡಿ ನಂಗೆ ಒಂಜಿ ವರ್ಷ ಎವರೇಜ್ ನಂಗೆ ಕರೆಕ್ಟ್ ತಿಕ್ಕೊಂಡು ನಂಗೆ ಒಂಜಿ ಬ್ಯಾಚ್ ನಂಗೆ ಈತ ಲಾಭ ಬರ್ಪುಂಡು ಅನ್ನೋದು ನಮ್ಮ ಐನ ಲೆಕ್ಕ ಬಾರ್ದು ಟೋಟಲ್ ಒಂಜಿ ವರ್ಷ ನಮಗೆ ಒಂಜಿ ವರ್ಷೋಡು ಒಂಜಿ ಆಜಿ ಬ್ಯಾಚ್ ಮಲ್ಪೆರ ಒಂಜಿ ವರ್ಷೋಡು ಒಂಜಿ ವರ್ಷೋಡು ಇತ್ತು ಒಂಜಿ ಅಂದಾಜಿ ಒಂಜಿ ಟರ್ನ್ ಓವರ್ ಇದೆ ಏತ್ ತಿಕ್ಕು ಐಟ್ ಒಂಜಿ ಅಂದಾಜಿ ಒಂಜಿ ಇತ್ತು ಒಂಜಿ ಬ್ಯಾಚ್ ಇದೆ ಒಂಜಿ ನಮ್ಮದು ಕಂಪನಿ ಮಾಡ್ಕೊಂಡು ಕಂಪನಿ ನಮಕ್ ಒಂಜಿ ಒಂಜಿ 2,000 ಕೋರಿಗೆ ಒಂಜಿ 20,000 ರೂಪಾಯಿ ಮುಟ್ಟ ಒಂಜಿ ಬಂಡವಾಳ ತಿಕ್ಕಂಡು ಎನ್ನಗ ಪಾಡ್ರೆ ನಮಕ್ ಒಂಜಿ ರಿಟರ್ನ್ಸ್ ಒಂಜಿ ಅಂದಾಜಿ ಒಂಜಿ ಬ್ಯಾಚ್ ಒಂಜಿ ಏತ್ ದಿಕ್ಕು ಒಂಜಿ 20,000 ಪಾಡ್ನೆ ಏತ್ ಒಂಜಿ 40 ದಿಕ್ಕು 50 ದಿಕ್ಕು ಏತ್ ಆಯ್ತು ರಿಟರ್ನ್ಸ್ ತಿಕ್ಕು ಮಾರ್ಕೆಟ್ ಆಲೊಂಜಿ ಎವರೇಜ್ ಒಂಜಿ ಅಂದಾಜಿ ಈತ ಮಲ್ತನೆ ಲೆಕ್ಕ ನಮಕಿತ್ತೆ ಒಂಜಿ 1,000 ಕೋರಿಗೆ ಒಂಜಿ ಹೊರವರ ಇತ್ತೊಂಜಿ 2 ಲಕ್ಷ ಒಂಜಿ 3 ಲಕ್ಷ ಬಜೆಟ್ ಪಾಡ್ಯಲ್ಲ 3 ಲಕ್ಷ ಬಜೆಟ್ ಪಾಡ್ಯಲ್ಲ ಹೊರ 4 ಲಕ್ಷ ತಿಕ್ಕೊಂಡು ಪಂಡ ತಿಕ್ಕೊಂಡು ಇತ್ತು ಎಂಕಿತ್ತೆ ನೆಟ್ಟಿದ್ರೆ ನಷ್ಟ ಆತಜಿ ಎಂಗಿ ಕೊರೋನಾ ಟೈಮ್ ಹಿಡಿದು ನಷ್ಟ ಆತನೆ ಬುಕ್ಕ ಹಿಂಗೆ ನಷ್ಟ ಆತಜಿ ಬುಕ್ಕ ಇತ್ತೆ ಕಂಪನಿ ತಿರುಟ ಪಾಡ್ನೆಟ್ಟೆ ಇತ್ತ ಇರ ನೇಕ್ ದುಂಬು ಇರು ಒರಿಯ ಮಲ್ತ ಸಿಂಗಲ್ ಮಾಡ್ತಾ ಇತ್ತ ಕಂಪನಿ ತ್ರೂ ಪೋದಿ ಇತ್ತ ಕೊರೋನಾ ಬತ್ತಿಗ ಯಾನ ಕಂಪನಿ ಯಬಾನ ಮಿನಿಮಮ್ ಒಂಜಿ ವರ್ಷ ಒಂಜರ ವರ್ಷ ಇತ್ತ ಕಂಪನಿ ದಾಕಲೆ ಇರೆಗ್ ಐತ ಫುಡ್ ಆವಡು ಕೋರಿ ಆವಡು ಪೂರ ಕೊನತ ಅಕ್ಲೆ ಪಾಡು ಐತ ಮೇಂಟೆನೆನ್ಸ್ ಮಾತ್ರ ಇರು ಮೇಂಟೆನೆನ್ಸ್ ಕರೆಂಟ್ ನೀರು ಬಿಲ್ಡಿಂಗ್ ಅವು ಪೂರ ಇರು ಬುಕ್ಕ ಮರತ ಪೊಡಿ ಅವು ಪೂರ ಕೊನತ ಪಾಡ್ನ ಇನ್ನು ತೂವಣ್ಣ ಪೂರ ಇರು ಇತ ಐಕ್ ಫುಡ್ ಫೀಡ್ ಮಲ್ಪುನ ಇಂಜ ನಮ್ಮ ಟೈಮ್ ಏತ್ ಟೈಮ್ ಪಾಡುಂದಾಲುಂಡ ಅತ್ತ ಪಾಡ್ದೆ ಬುಡ್ಪಿನ ಅವು ನಮ್ಮ ಬೈಯಾಗಿ ಪಾಡ್ಬ ಪಾಡ್ದು ಆನಾಗ ಬುಗ ಕಾಂಡೆ ಪಾಡ್ಬ ಬುಗ ನೀರು ಪಂಡ ನೀರು ಆಟೋಮೆಟಿಕ್ ಅದು ಯಾರದ ಇತ್ತೆ ನಮ್ಮ ಈ ಬಿಸಿನೆಸ್ ಮಲ್ಪುನಾಗ ನೆಕ್ ದಾದಾಲ ಸಬ್ಸಿಡಿ ಅಂಚಿನ ದಾದಾಲ ಸಬ್ಸಿಡಿ ತಿಕ್ಕೊಂಡು 25% ಬಿಟ್ಟ ತಿಕ್ಕೊಂಡು ಇತ್ತೆ ಈರ್ ಟ್ರೈ ಮಾಡ್ತಾರ ಯಾನ್ ಟ್ರೈ ಮಾಡ್ತಿದ್ದಾರೆ ದಾಲ ಮಲ್ತಿದ್ದಾರೆ ಈರ್ನ ನೆಟೆ ಇಂಚ ಸ್ವಂತಡೆ ಮಲ್ತಂದಲ್ಲ ಬಟ್ ನೇತ ಮಲ್ಪುನಕ್ಲೆಗ್ ಸಬ್ಸಿಡಿ ಉಂಟು 25% ಅನ್ನೋದು ಲೆಕ್ಕಾಚಾರ ಪ್ರಕಾರ ಆತು ಉಂಟು ಓಕೆ